ಸಕಲ ಲೋಕನಾಥ ನೀತನೆಂದು ತಿಳಿಯಿತು.
ಭಕ್ತವರ ಬಲಧಾಮ ಹನುಮಂತ ಎಂಬ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಧಾಮ ಹನುಮಂತ ಎಂಬ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಸಕಲ ಲೋಕನಾಥ ನೀತನೆಂದು ತಿಳಿಯಿತು ಸಕಲವನರ್ಪಿಸುವುದೊಂದೇ ಮಾರ್ಗ ಉಳಿಯಿತು ರಾತ ಸೀರೆಯಾದುವ ಸಾಕ್ಷ ಕೃಷ್ಣನು ಪಡಲ ನೋದುವ ಕೃಷ್ಣ ಪಡಲ ನೋದುವ ಕೃಷ್ಣ ಪಡಲ ನೋದುವ ಸಖಿ ಮಾತನಾಡಿದಾಯಿತು
ಶಿರಸಾ ನಮಾಮಿ ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮತ್ಸ್ಮರಣಾತ್ ಭವೇತ್. जय जय हनुमान जय गुरु जय जय हनुमान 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 हनुमान की जय ಅಜನೇಯ ಬಲ ಭೀಮ
ನಿರೀಕ್ಷೆಯಿಂದ ಮೀರಿದೆ ನಮ್ಮ ಶ್ರೀಕೃಷ್ಣ ಭಜನಾ ಮಂದಿರಗಳು ಬಾಲಕೃಷ್ಣ ಮಂದಿರಗಳು ವ್ಯಾಯಾಮ ಶಾಲೆಗಳು ಪತ್ನಿಂಚಿನ ಮಾತ್ರ ನಮ್ಮ ಬಾಬಾಯಿ ಭಕ್ತರಿಗೆ ವ್ಯಾಯಾಮ ಶಾಲೆಯ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಒಂದು ವಂಚನೆ ಈ ವಂಚೆ ಧಾನ್ಯಲಾಂಛನ ಶ್ರೀ ಸುರೇಶ್ ಆಚಾರ್ಯ ಶ್ರೀಮತಿ ನಿಶಾ ಶ್ರೀ ಸತೀಶ್ ಬುಕ್ಕ ಶ್ರೀಮತಿ ಮಮತಾ ಶ್ರೀ ಗಣೇಶ್ ಬುಕ್ಕ ಶ್ರೀಮತಿ ಕಾವ್ಯ ಶ್ರೀ ಸುಹಾಸ್ ಬುಕ್ಕ ಶ್ರೀಮತಿ ಸ್ವಾತಿ ಕುಂಬಾರ ಶ್ರೀ ದಿನೇಶ್ ಶ್ರೀಮತಿ ಗೀತಾ ಚಿತ್ರರಂಜನಗರ ಮುಖ್ಯನ ಶಾಲೆದ ಪದಾಧಿಕಾರಿಗಳು ಈ ವಂಚಿ ವೇದಿಕೆಗೆ ಎದ್ದುಕೊಂಡು ಬಂದು ಕೇಳಿದ್ದಾರೆ.
ಗಟ್ಟಿ ಇಂದರ್ಲ ಬತ್ತು ವೇದಿಕೆಗಳು ಬತ್ತುಕೊಳ್ಳೋರು ಬಂದಕ್ಕೆ ಏನಂದಿಲ್ಲ ಅಷ್ಟೇ ಬಾಲಕೃಷ್ಣ ಮಂದಿರದ ಮೂರನೇ ನಡತಿನಂಚಿನ ನಮ್ಮ ಸಾರ್ವಜನಿಕ ಶ್ರೀಕೃಷ್ಣ ಮೊಸರು ಕೊಡಕೆ ಕಾರ್ಯಕ್ರಮದ ಉತ್ಸವ ಸಮಿತಿಯ ಅಧ್ಯಕ್ಷರಾದಿನ ಶ್ರೀ ರವೀಂದ್ರ ಕುಂಪಲ ಆರು ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ಅಂಚನೆ ಪಿರಂಜಿ ಉತ್ಸವ ಸಮಿತಿದ ಪ್ರಧಾನ ಒಂಜಿ ಕಾರ್ಯನಿರ್ವಾಹಕರ ಅಂಚಿನ ಶ್ರೀ ದೀಕ್ಷಿತ್ ನಿಸರ್ಗ ಬೇರೆ ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ದೀಕ್ಷಿತ್ ನಿಸರ್ಗ ಅಂತೆಯೇ ನಮ್ಮ ಶಾಲೆದ ಹಿರಿಯ ಒಂದು ಸದಸ್ಯರು ಕುಂಪಲಡು ಒಂಜಿ ನಿರ್ಗತಿಕರಿಗೆ ಆಶ್ರಯ ಪುನಃ ಆಶ್ರಯ ಬಲಗ ಆಶ್ರಯಕರ ನೇತ ಅಧ್ಯಕ್ಷರಾಜ್ನ ಸೂರಜ್ ಸಾಗರ್ ಇಂದರ್ಲ ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ಒಂದು ಒಂಜಿ ಸಭಾ ಕಾರ್ಯಕ್ರಮ ಬಂದಾಲಜ್ಜಾಂಡ್ ನಮ್ಮನ್ನು ನಂಗೆ ಸಹಾಯ ಮಾಡ್ತೇನೆ ಅಂಚಿನ ಮಾತಿರಲ್ಲ ನೆನಪು ನಮ್ಮ ಆದ್ಯ ಕರ್ತವ್ಯ ಅಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಲೆಕ್ಕನೆ ಮಾತ್ರ ಹೆಂಗೆ ಜಾಯಪಂಡ ಇನ್ನಿದೊಂದು ಕಾರ್ಯಕ್ರಮಗೂ ಸತೀಶೇರ್ ಪಂಡೇರು ಭಾರಿ ಮಲ್ಲ ಒಂಜಿ ಜನಸಂಖ್ಯೆ ಅಭೂತಪೂರ್ವమైన ಜನಸಂಖ್ಯೆ ನಮ್ಮ ಕುಂಪಲಡ ನಿಕ್ಲೆಗೆ ಸಹಕಾರ ಕೊಡ್ತೇವೆ ಲೇಖ ಕಾರಣ ನಮ್ಮನ ದೇವರು ಅಂಚನೆ ಊರ್ದ ದೈವ ದೇವರು ಅಂಚನೆ ಕೃಷ್ಣ ಮಂದಿರದ ಬಾಲಕೃಷ್ಣ ಅಂಚನೆ ಶ್ರೀ ಆಂಜನೇಯ ಸ್ವಾಮಿ ಪತ್ತಿಂಚಿನ ಮಾತಿರನ್ನ ಮೋಕೆಡಿ ಎದ್ಕೊಂಡು ಇನ್ನಿದೊಂದು ಕಾರ್ಯಕ್ರಮಡು ಇಂಕ್ಲೆಗೆ ಗಾನಿಲಾದ ಸಹಕಾರ ಮಂತಿನಂಚಿನ ಸಭಾ ಕಾರ್ಯಕ್ರಮ ಬಂದಾಲಜಿ ಸಹಕಾರ ಮಂತಿನಂಚಿನ ನೆನಪಿನ ಆದ್ಯ ಕರ್ತವ್ಯ ಅಂಚನೆ ಇನ್ನಿದ ಒಂದು ಕಾರ್ಯಕ್ರಮಕ್ಕೂ ಇಂಕ್ಲೆಗೆ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಬಾಲಕೃಷ್ಣನ ಫೋಟೋನು ದಾನಿಯಾದ ಕೋರ್ನಂಚಿನ ಶ್ರೀ ಸತೀಶ್ ಕುಂಪಲ ಅಂಚನೆ ಶ್ರೀಮತಿ ಮಮತಾ ಮೇರೆನೆ ನಮ್ಮ ಶಾಲೆದ ಅಧ್ಯಕ್ಷರಂಚಿನ ರಘುವೀರ್ ಕುಂಪಲ ಅಂಚನೆ ಅರ್ನ ಧರ್ಮಪತ್ನಿ ಬರ್ತದೆ ಶಾಲು ಪಾಡ್ದು ಅಟ್ಲೇನು ಮಾನದಿಗೆ ಮಲ್ಪಡು ಬಂದು ಕೇನೊಂದಿಲ್ಲ ಗೌರವ ಸ್ಮರಣಿಕೆಯನ್ನು ಅಧ್ಯಕ್ಷರು ಕೊರಡು ಬಂದು ಕೇನೊಂದಿಲ್ಲ ಅಂಚನೆ ಅರ್ನ ಧರ್ಮಪತ್ನಿ ಊರು ಸತ್ಯನಾರಾಯಣ ದೇವರನ್ನ ಪರಮ ಭಕ್ತರು ವರ್ಷಂ ಪ್ರತಿ ಸತ್ಯನಾರಾಯಣ ಪೂಜೆ ಮಲ್ತದ ಇಡೀ ಹನುಮಾನ್ ನಗರಡು ಒಂದು ಅನ್ನದಾನ ಸೇವೆ ಮಲ್ಪನಂಚಿನ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ತನ ಏರ್ಪಂಡ ನಮ್ಮ ಕೀರ್ತಿಶೇಷರ ಅಂಚಿನ ಶ್ರೀ ರಾಮಣ್ಯ ಪಂಡದ ಮಾತೆರೆಗಳ ಪರಿಚಯ ಇದ್ದಾರೆ ಅರ್ನ ಮಗಟ ಎಂಕಲು ಗಣೇಶರ ಒಂದು ಈ ವಿಷಯ ಕೇನಾಗ ಭಾರಿ ಖುಷಿತ್ ಒಪ್ಪಿಗೆ ಇದು ಸತ್ಯನಾರಾಯಣ ದೇವರನ್ನ ಪಟತ ಒಂಜಿ ನೇನು ದಾನಿ ಅದು ಕೊಡ್ತೇವೆ ಅರೆಗೆ ಶಾಲೆದ ಪರವಾದ ತುಂಬು ಹೃದಯದ ಧನ್ಯವಾದವನ್ನು ಕೊರದು ಅರೇನೆ ನಮ್ಮ ಶಾಲೆದ ಒಂಜಿ ಹಿರಿಯ ಸದಸ್ಯೆ ಅಂಚೆನೆ ಈ ಒಂಜಿ ಈ ಬೊಳ್ಳಿದ ಪಟತ ಒಂಜಿ ಕನಸು ಮಲ್ತಿನಂಚಿನ ಐನ ಸಹಕಾರ ಮಲ್ತಿನಾರು ಶ್ರೀ ಸದಾಶಿವ ಕುಂಪಲ ಅರೆಗೆ ಶ್ರೀ ಸತ್ಯನಾರಾಯಣ ದೇವರ ಪಟ್ಟ ಕೊರನಂಚಿನ ಶ್ರೀ ಗಣೇಶ್ ಅಂಚನೆ ಕಾವ್ಯ ಮೇರೆಗೆ ಶ್ರೀ ಸದಾಶಿವ ಅಂಚನೆ ಅರ್ನ ಧರ್ಮಪತ್ನಿ ಶ್ರೀ ಬತ್ತದೆ ಶಾಲು ಪಾಡ್ದು ಅಂಚನೆ ನೆನಪಿನ ಕಾಣಿಕೆ ಕೊರದು ಸನ್ಮಾನ ಅಭಿನಂದನೆ ಮಲ್ಪಡು ಬಂದು ಏನಂದ್ರೆ ಶಾಲೆದ ಫೋಟೋಕು ದಾನ ಮಲ್ತೇನಂಚಿನ ಶ್ರೀ ಅಂಚನೆ ದಾನ ಮಲ್ತದ್ದು ಈ ಒಂಜಿ ಪೊರ್ಲುದ ಫೋಟೋನು ಮಲ್ತು ಕೊರ್ನಂಚಿನಾರು
ಶ್ರೀ ಸುರೇಶ್ ಆಚಾರ್ಯ ಶ್ರೀಮತಿ ನಿಶಾ ಮಂಗಳೂರು ಅನಿವಾರ್ಯ ಕಾರಣದ ಬೈಜೇರಿ ಅಕ್ಲಿನ ಈ ಸಮಯಡು ನೆನಪು ಮಲ್ತೊಂದು ಅಂಚನೆ ಬೊಕ್ಕೊಂಜಿ ನಮ್ಮ ಶಾಲೆದ ಸದಸ್ಯರು ಶ್ರೀ ಸುಹಾಸ್ ಅಂಚನೆ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಸ್ವಾತಿ ಅಕ್ಕಲ ಕೆಲವೇ ಕ್ಷಣೋಟಿತೆ ಬರ್ಪ ಬಂದು ಪಂತೇರು ಅಕ್ಲೆಲ್ಲ ಈ ನೆಟ್ ಒಂಜಿ ನೆನೆತೊಂದು ಅಂಚನೆ ಏನಿದ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ಲೆಗೆ ಭಾರಿ ಮಲ್ಲ ರೀತಿಯ ಸಹಕಾರ ಮಲ್ತಿನಾರು ಎಂಗ್ಲ ಶಾಲೆದ ಸದಸ್ಯರು ಶ್ರೀ ದಿನೇಶ್ ಅಂಚನೆ ಶ್ರೀಮತಿ ಗೀತಾ ಚಿತ್ತರಂಜನ್ ನಗರ ಅರ್ನ ಧರ್ಮಪತ್ನಿ ಬೈಜೇರು ದಿನೇಶ್ ಶುಲ್ಲೇರು ಆರೆನ್ನ ನಮ್ಮ ಶಾಲೆದ ಪರವಾದ ದಿನೇಶ್ ಶುಲ್ಲೆ ದಿನೇಶ್ ಅಂಚನೆ ಅರ್ನ ಧರ್ಮಪತ್ನಿನ ಬೈದೇರಿ ಆಕ್ಲೇನೆ ನಮ್ಮ ಶಾಲೆದ ಪರವಾದ ಯಾನ ಸ್ವಾಗತ ಮಲ್ತೊಂದಲ್ಲೇ ಅರೆಗೆ ನಮ್ಮ ಶಾಲೆದ ಕಾರ್ಯದರ್ಶಿ ಶ್ರೀ ಮನೋಜ್ ಮೇರೆ ಅಂಚನೆ ಶ್ರೀಮತಿ ಸೌಮ್ಯ ಬತ್ತದೆ ಅಕ್ಲೆಗೆ ಶಾಲು ಪಾಡ್ದು ನೆನಪಿನ ಕಾಣಿಕೆ ಕೊರೆದು ಅಭಿನಂದಿಸಿಕೊಂಡು ಬಂದು ಏನೊಂದಿಲ್ಲ. ವೇದಿಕೆಯಡೆ ಆಸೆಂದಂಚಿನ ಶ್ರೀ ಆಸರೆ ಬಳಗ ನಿಸರ್ಗ ಲೇಔಟು ಕುಂಪಲ ಮುರುಕಟ್ಟ ನೇತ ಅಧ್ಯಕ್ಷರು ಅಂಚನೆ ನಮ್ಮ ಶಾಲೆದ ಒಂದು ಸದಸ್ಯರು ಶ್ರೀ ಸೂರಜ್ ಸಾಗರ್ ಬೇರೆಲ್ಲ ಶಾಲೆದ ಪರವಾದ ಯಾನ ಅಭಿನಂದನೆ ಮಲ್ತು ಅರೆಗೆ ಶಾಲೆದ ಅರ್ಚಕರಂಚಿನ ಶ್ರೀ ರವಿಚಂದ್ರ ಗಟ್ಟಿ ಬೇರೆ ಬರ್ತದೆ ಒಂಜಿ ಮಾಲೆ ಪಾಡ್ದು ಒಂಜಿ ನೆನಪಿನ ಕಾಣಿಕೆ ಕೊರಡು ಬಂದು ಕೇನೋದಿಲ್ಲ. ಬಾಲಕೃಷ್ಣ ಮಂದಿರ ನೇತ ಒಂಜಿ ಪ್ರಧಾನ ಒಂಜಿ ಕಾರ್ಯಕರ್ತರು ನಮ್ಮ ದೀಕ್ಷಿತ್ ನಿಸರ್ಗ ಮೇರುಳ್ಳೇರು ಆರೇನೆ ಶಾಲೆದ ಪರವಾದ ಶಾಲೆದ ಉಪಾಧ್ಯಕ್ಷರಂಚಿನ ಶ್ರೀ ಉಮೇಶ್ ಗಟ್ಟಿ ಮೇರು ಬರ್ತದೆ ಶಾಲು ಪಾಡ್ದು ನೆನಪಿನ ಕಾಣಿಕೆ ಕೊರೆದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರೆ ಅಂಚನೆ ಈ ವೇದಿಕೆಡೆ ನಮ್ಮ ಶಾಲೆದ ಶಿಕ್ಷಕರು ಶ್ರೀ ಜಗದೀಶ್ ಗಟ್ಟಿ ಅಂಚನೆ ಶಾಲೆದ ಅಧ್ಯಕ್ಷರ ಅಂಚನೆ ಶ್ರೀ ರಘುವೀರ್ ಮುಕ್ಳೆಲ್ಲ ನಮ್ಮ ಶಾಲೆದ ಪರವಾದ ಯಾನ ಸ್ವಾಗತ ಮಲ್ತಂದು ಈ ಕಾರ್ಯಕ್ರಮದ ಈ ಒಂದು ಕಾರ್ಯಕ್ರಮಕ್ಕೂ ಎಂಕ್ಲೆಗೆ ಒಂದು ಬರ್ತದೆ ಪುರ್ಲುಡೆ ಪೂರ ರೀತಿಯ ಸಹಕಾರ ಕೊರ್ನಂಚಿನ ಶ್ರೀ ಸತೀಶ್ ಕುಂಪಲ ಅಂಬೇರೊಂಜಿ ರೆಡ್ ಅನಿಸಿಕೆಯನ್ನು ಕೊರಡು ಪಂಡದ ಏನೊಂದಿಲ್ಲ. ಸೋಮನಾಥ ದೇವರನ್ನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿದೆ ಪ್ರಾರ್ಥನೆ ಮಲ್ತೊಂದು ವೀರಾಂಜನೇಯ ವ್ಯಾಯಾಮ ಶಾಲೆದ ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ವೇದಿಕೆ ಪುನಃ ಮಾತು ಆತ್ಮೀಯರೇ ವೇದಿಕೆದ ದುಂಬುಪ್ಪನ ಮಾತು ಆತ್ಮೀಯರೇ ವ್ಯಾಯಾಮ ಶಾಲೆ ನಮ್ಮ ಈ ಊರದ ಕುಂಪಲದ ಬಾರಿ ಪಿರಾಕದ ಬಾರಿ ದುಂಬದ ಒಂಜಿ ಸಂಘಟನೆ ವ್ಯಾಯಾಮ ಶಾಲೆದ ಮುಖಾಂತರ ಈ ಕುಂಪಲ ಸೈಟೆಡ್ ನಮ್ಮ ನಿರಂತರವಾದ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ಕಾರ್ಯಗಳನ್ನು ನಿರಂತರವಾದ ಮಲ್ತೊಂದು ಬೈದ ಬಾಲಕೃಷ್ಣ ಮಂದಿರದ 27 ವರ್ಷದಿಂದ ನಿರಂತರವಾದ ಮುಲ್ಪಾಡ್ದೆ ಪ್ರಾರಂಭದ ದಿನಗಳಲ್ಲಿ ಫೋಟೋನು ಮುಲ್ಪಾಡ್ದೆ ಕೊನೋದು ಅಲ್ಪ ಉತ್ಸವ ಮಲ್ತೊಂದಿತ್ತೀನಿ ಎಳೆದ ಪಕ್ಕ ಅಲ್ಪ ಮಂದಿರ ಆಂಡ್ ಎಳೆದ ಪಕ್ಕ ಐಕ್ ದೇವೇರ್ನ ಮೂರ್ತಿ ಪುರ ಆಂಡ್ ಅಲ್ಪ ಪೂರ ವ್ಯವಸ್ಥೆ ಎಲ್ಲ ಆಂಡ್ ಎಳೆದ ಪಕ್ಕಲ ನಿರಂತರವಾದ ಮಂದಿರದ ವ್ಯಾಯಾಮ ಶಾಲೆ ಹಿಡಿದು ಪ್ರತಿದಿನ ಉತ್ಸವ ಅನಗ ಪ್ರತಿ ವರ್ಷ ಉತ್ಸವ ಅನಗಲ ಮುಲ್ಪಾಡ್ದು ನಮ್ಮ ಸೋಮೇಶ್ವರದ ದೇವೇರ್ನ ನೀರಿನ ಕೊನಪನ ಮುಖಾಂತರ ಕಲಸ ಕೊನಪನ ಮುಖಾಂತರ ಈ ಒಂಜಿ ಸಂಬಂಧಲೇನೆ ಸಂಘಟನೆಯ ಮುಖಾಂತರ ಪರಿಪಾವನ ಕೆಲಸ ಮಲ್ದ
ಈ ಸಲ ಮಸ್ತ್ ಅಭಿವೃದ್ಧಿ ಆದ ಈ ಸಲ ದೇವರನ್ನ ಫೋಟೋ ಪೂರ ಬೊಲ್ಲಿದ ಆವಡನ್ನು ಪನ್ನಾಗ ಅದು ಮಲ್ಲ ಉಮೇಶನ್ನೇ ಪನ್ಲಕ್ಕೆ ನಿಜವಾದ ಐತೆ ಮಲ್ಲ ಮುತುವರ್ಜಿ ಸದಾಗಿ ಈ ಒಂಜಿ ಮಾತೆಲ್ಲ ಸೇರಿದ ಆಲೋಚನೆ ಮಲ್ಪನಂಚಿನ ಸಂದರ್ಭಡ್ ಈ ಪೂರ ದೇವರನ ಮೂರ್ತಿ ಬೊಲ್ಲಿದ ಮಲ್ಪನಂಚಿನ ಸಂದರ್ಭಡ್ ಶ್ರೀಕೃಷ್ಣ ಪರಮಾತ್ಮನ ಬೊಲ್ಲಿದ ಆವಡ್ ಒಂದು ಎಂಕ್ ಸದೆ ಬಂಡೆ ನಮ್ಮ ಕೃಷ್ಣನಲ್ಲ ಒಂಜಿ ಬಾಕಿಯಾರ ಬಲ್ಲಿ ಅವು ಆವಡು ಅಂತ ಅದು ಸ್ವಾಭಾವಿಕವಾದ ನಂಗೆ ಮಾತೆರೆಗಳ ಅತ್ಯಂತ ಪ್ರೀತಿದ ಈ ವ್ಯಾಯಾಮಶಾಲೆದ ಮೂಲ ಆನಗ ಏನು ಬಂದಿದ್ದೆ ಆಡ ಏಡೆಲ್ಲ ಪನ್ಪುನ ಬರ್ಸಿ ಮರ ಐತ ವ್ಯವಸ್ಥೆಯನ್ನು ಮಲ್ಪ ಏನು ಬಂದಿತ್ತೆ ಇತ್ತೆ ನೀವು ಓಪನ್ ಅದು ಪೂರ ಪಂಡದ ಬಿಡಿಯೇ ಒಂದು ದೇವರನ ಕೆಲಸ ಶ್ರೀಕೃಷ್ಣ ಪರಮಾತ್ಮನ ಕೆಲಸಲೇನು ಅತ್ಯಂತ ಶ್ರದ್ಧಾ ಭಕ್ತಿಡ್ ಅದನ್ನ ಈ ವ್ಯಾಯಾಮಶಾಲೆದ ಕೆಲಸಲೇನು ಅತ್ಯಂತ ಶ್ರದ್ಧಾ ಭಕ್ತಿಡ್ ಮಲ್ಪನ ನಮ್ಮ ಮಾತೇನಲ್ಲ ಆದ್ಯ ಕರ್ತವ್ಯ ಇನ್ನು ಮಸ್ತು ಖುಷಿಯಾಡು ನಾನು ಬಂದಿದ್ದೆ ಈಗಲೂ ಶುರುಕಾದ ವ್ಯಾಯಾಮಶಾಲೆದ ಮಾತ ಪದಾಧಿಕಾರಿನಕ್ಲೆ ಹೃತ್ಪೂರ್ವಕ ಧನ್ಯವಾದ ದಯಬಂಡ ವ್ಯಾಯಾಮಶಾಲೆಗಳ ನೇಕಲ ಸಂಬಂಧನ ಒಟ್ಟು ದೀನಕ್ಕೋಸ್ಕರ ವ್ಯಾಯಾಮಶಾಲೆದ ಅಲ್ಪಡ್ದು ಮೆರವಣಿಗೆ ನೀಡಿ ಮಲ್ಪುನಿ ಬಂದಾಗ ಹಿಂಗೆ ಮಸ್ತು ಖುಷಿಯಾಡು ಇನ್ನು ಮಸ್ತ್ ಮಲ್ಲ ಸಂಖ್ಯೆಡು ಕುಂಪಲದ ಪರಿಸರಡೆ ಒಂಜಿ ಭಾರಿ ಮಲ್ಲ ಸಂಖ್ಯೆಡು ನಮ್ಮ ಮೆರವಣಿಗೆ ಅಲ್ತಿಡ್ದು ಇಡೇ ಮುಟ್ಟ ಬತ್ತ నేను ಮಲ್ಪಡು ನಾನು ನಿಕ್ಲು ಮಸ್ತ್ ಪರಿಶ್ರಮ ಪಾಡ್ದುಪ್ಪಾಡು ನೀ ಭಾರಿ ಶೋಕುಡು ಎಲ್ಲೆಲ್ಲೇ ಜೋಕುಲು ಎಂಗ್ಲ ಪ್ರಮೀಳಾ ಬೊಕ್ಕ ಕೃತಿನ ನೇತೃತ್ವಡ್ ಭಜನಾ ತಂಡ ನಿರಂತರವಾದ ಮಂದಿರಡ್ ನಡತೊಂದುಂಡು ಆ ಜೋಕುಲು ಪೂರ ನಲ್ತೊಂದು ಅಲ್ತಿಡ್ದು ಇಡೇ ಮುಟ್ಟ ಬತ್ತೇರು ಅವೇ ಭಾರಿ ಪೊರ್ಲುದ ಒಂಜಿ ಮೆರವಣಿಗೆ ಐತೊಟ್ಟಿಗೆ ಇಡೀ ಊರದ ವ್ಯಾಯಾಮಶಾಲೆದ ಮಿತ್ತ ಪ್ರೀತಿ ದೀತನಂಚಿನ ಮಸ್ತ್ ಪೊಂಜೋನಕುಲು ಭಾರಿ ಮಲ್ಲ ಸಂಖ್ಯೆಡೆ ಈ ಒಂಜಿ ಮೆರವಣಿಗೆ ಬರ್ಪನ ಮುಖಾಂತರ ಈ ಒಂಜಿ ವ್ಯಾಯಾಮಶಾಲೆದ ಈ ಕಾರ್ಯಕ್ರಮನ ಅತ್ಯಂತ ಭಾರಿ ಪೊರ್ಲುಡು ನಡಪಾವನಂಚಿನ ಕೆಲಸದಲ್ಲಿ ನಮ್ಮ ಊರ್ದಕ್ಲು ನಮ್ಮ ಮಾತೆಲ್ಲ ಸೇರ್ದು ಮಲ್ತದ ಉಮೇಶನ್ನ ಈ ಎಂಚಾತನಂದಕೆಂದ ನಮ್ಮ ಊರುಡು ಇಂಚಿತ್ತಿನ ಒಂದು ಆನಾಗ ಪರಸ್ಪರ ಸಂಬಂಧಲೇನು ಹೊರತುಂದನೇ ಮಲ್ಲ ಕೆಲಸ ಐನು ಭಾರಿ ಶೋಕುಡು ಮಲ್ತಿದ್ದಾರೆ ಅದಕ್ಕೋಸ್ಕರ ವ್ಯಾಯಾಮಶಾಲೆಗೆ ನಾನು ಪಿರೋರ ಅಭಿನಂದನೆಯನ್ನು ಸಲ್ಲಿಸವನು ದುವೇ ಒಪ್ಪಡ ಇನ್ನು ನಮ್ಮ ಊರುಡು ನಮ್ಮ ಮಾತೆಲ್ಲ ಒಟ್ಟಾದ ಒಂಜಾದ ಒಪ್ಪುಗ ಎಲ್ಲೆಲ್ಲ ಈ ಧಾರ್ಮಿಕ ಕೆಲಸ ಕಾರ್ಯಗಳು ಭಾರಿ ಪೊರ್ಲುಡು ನಡಪಾಡು ವಿಶೇಷವಾದ ನಮ್ಮ ಹನುಮಾನ್ ನಗರದ ಒಂದು ರೀತಿಯ ದೊರೆ ಗಣೇಶೆ ಅದ ಸತ್ಯ ಅದೇ ಆಯೇ ಮುಲ್ಪದ ಕಣ್ಣನಿ ಬಡ ರಡಿದೆಲ್ಲ ಸೇರಿದು ಅಕ್ಕಲ್ನೇಗೆ ಸಾಕಾರ ಮಲ್ತಿದ್ದೇವೆ ಅಂಚನೆ ಎಂಕಲ್ನ ದಿನೇಶ್ ಭಾರಿ ವರ್ಷದ ನಿಜವಾದ ಕುಂಪಲ ಇನಿ ತೂಯಿನ ಅಕ್ಲೆಗೆ ಕುಂಪಲ ಭಾರಿ ಪೊರ್ಲು ತೋಜು ಅಂಡ ಒಂಜಿ 10-40 ವರ್ಷಕ್ಕೆ ದುಮ್ಮು ತೂತಿನಕ್ಲೆಗೆ ಕುಂಪಲದ ಕಥೆದಾದ ಅಂದು ಗೊತ್ತುಪ್ಪು ಹೆಂಗೆ ಗೊತ್ತಿದ್ದ ಮಟ್ಟಿಗೆ ಮುಲ್ಪ ಬಂದಾಗ ಯಾನು ಫಸ್ಟ್ ಎನ್ನ ಮಾಮನ ಇಲ್ಲ ಅನ್ನಗ ಫಸ್ಟ್ ಬೈದನೆ ಇಟ್ಟಿಗೆ ಹಾಕಿರಿ ಕಲ್ಗನಪನ ಪರಿಸ್ಥಿತಿ ಅಪ್ಪಗಿದ್ದು ಇಟ್ಟಿಗೆ ಹಾಕು ನಂಚಿನ ವಾತಾವರಣ ಇತ್ತು ನಂಚಿನ ಈ ಊರಿಗೊಂಜಿ ವ್ಯಾಯಾಮ ಶಾಲೆ ಮುಕ್ಕಲ ಮಾತಿರ್ನಲ್ಲ ಹಿರಿಯಕ್ಕಲ ನಮ್ಮ ಮಾತಿರ್ನಲ್ಲ ಹಿರಿಯಕ್ಕಲ ನೇತೃತ್ವಡೆ ಒಂಜಿ ವ್ಯಾಯಾಮ ಶಾಲೆ ಅಂಡ್ ಸುರುಕಾಯಿನ ಇಡೀ ಊರುಡು ಸಂಘಟನೆ ಹೋಗು ಆತೀನಿ ಬಂಡ ಮುಲ್ಪ ವ್ಯಾಯಾಮ ಶಾಲೆ ಆತೀನಿ ಈ ವ್ಯಾಯಾಮ ಶಾಲೆದ ಮುಖಾಂತರ ಈ ಸಂಘಟನೆ ದುಮ್ಮುಖನಪ್ಪನ ಪ್ರಯತ್ನ ಮಲ್ದೇರಿ ಇನ್ನು ಮಾತೆರ್ಲ ಈ ಊರ್ದ ನೇಕ್ ದಿನೇಶ್ಲ ಭಾರಿ ದುಂಬುದ ಇನಿ ತೂಂಡ ಪನ್ವೇರು ದಿನೇಶ್ ಯಾಪ ಹೊಸತ್ತು ಜನ ಅಂತ ದಿನೇಶ್ ಹೊಸತ್ತು ಜನ ಆಯ್ತು ದಿನೇಶ್ ಭಾರಿ ಪಿರಾಕದ ಮುಲ್ತ ಜನ ಅದು ದುಬೈಡ್ ಇತ್ತಂದಲ್ಲ ಈ ಕಾರ್ಯಕ್ರಮಗೋಸ್ಕರ 16 ದಿನದ ರಜೆ ದೆತೊಂದು ವ್ಯಾಯಾಮ ಶಾಲೆದ ಕಾರ್ಯಕ್ರಮಕ್ಕೆ ಬೈದಿರ ಅದಕ್ಕೆ ನಾನು ಅತ್ಯಂತ ಹೃದಯಪೂರ್ವಕ ಧನ್ಯವಾದ ಸಲ್ಲಿಸೆ ದಿನೇಶ್ ಇಂಚಿತ್ರನೇ ಪ್ರೀತಿ ದಿವನಡ ಇನ್ನು ನಮ್ಮ ಊರ್ದ ಮಿತ್ತು ಆ ಪ್ರೀತಿ ನೀರು ದಿವಂದನೆಗೆ ಇದಕ್ಕೆ ಹೃತ್ಪೂರ್ವಕ ಧನ್ಯವಾದ ಅಭಿನಂದನೆ ಸಲ್ಲಿಸಾದ ಎಂಗ್ಲ ಸಾಗರ್ ಉಲ್ಲೆ ಅದು ಭಾರಿ ಫೇಮಸ್ ಆದ ಸೂರಜ್ ಸಾಗರ್ ಫಂಡದಿತ್ತ ಭಾರಿ ಪುದರ್ ಭಾರಿ ಫೇಮಸ್ ಆತಂದ್ರೆ ಆಸರೆ ಬಲಗದ ಮುಖಾಂತರ ಸಮಾಜದ ಕಟ್ಟೆ ಕಡೆತ ಏರಿಗಾಲ ತೊಂದರೆ ಅನ್ನೋದನ್ನ ಸಾಕಾರ ಮಲ್ಪಂಚಿನ ಪ್ರಯತ್ನ ಮಲ್ದೇರಿ ಮುಲು ಗಣೇಶ ಬನ್ನೊಂದಿತ್ತೆ ಇಡೇಗೆ ಧಾನ್ಯ ಹಣ್ಣು ನನ್ನ ಊಡುಗಿಡಿ ಪೂರೈಕಲ ಧಾನ್ಯ ವ್ಯಾಪಾರ ಅವು ತೊಂದರೆಜ್ಜಿ ದೇವರ ಕೊರನೇನು ದೇವರಿಗೆ ದಾದಾನ್ಲ ದಾನನೇ ಮಲ್ತದ ಕೆಲಸ ಮಲ್ಪಡೊಂದು ಸಂಕಲ್ಪಪ್ಪುನು ಈ ಜಾಸ್ತಿ ಕೊರ್ರೆ ಸುರ್ಮಲ್ಪು ಅಂಚ ಅದು ಮಾತೆರೆಗಳ ಹೆಡ್ಡಾವಡಿ ಈ ಸಂದರ್ಭಡೆ ನಮ್ಮ ಕಾರ್ಯಕ್ರಮ ಭಾರಿ ಪುರ್ಲಾತಂದ್ರೆ ನಮ್ಮ ಊರುಡು ಒಂದು ಐತಿಹಾಸಿಕವಾದಂಚಿನ ಮೆರವಣಿಗೆದ ಮುಖಾಂತರ ದೇವರನ್ನು ಕನಪನಂಚಿನ ಕೆಲಸ ಆತಂದ್ರೆ ನನಾತು ಕೆಲಸ ವ್ಯಾಯಾಮಶಾಲೆದ ಮುಖಾಂತರ ಆವಡೆಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶ ಕೊರ ನಿಕ್ಲೆ ಮಾತೆರೆಗಳ ಧನ್ಯವಾದ ಸಲ್ಲಿಸದೆ ಎನ್ನ ಪಾತ್ರ ಅಂತ
ಧನ್ಯವಾದ ಸತೀಶ್ ಕುಂಪಲ ಮೇರೆ ದಯಪಂಡ ಸತೀಶ್ ಕುಂಪಲ ಈ ಒಂಜಿ ಕುಂಪಲ ವ್ಯಾಯಾಮ ಶಾಲೆ ಓಡು ಉಪ್ಪುನಗಾರು ಮೆಂಬರ್ ಅದು ಇತ್ತನಾರು ಒಂಜಿ ಒಂತೆ ಸಮಯ ಗೊಬ್ಬರ ಬೈದೇರು ಅಂಚಾದ ಉಪ್ಪುನಗ ಆ ಒಂಜಿ ಸಂಬಂಧವನ್ನು ದೀವಂದೇರು ಅಂಚೆನೆ ಶಾಲೆಲ ಅಂಚೆನೆ ನಮ್ಮ ಕೃಷ್ಣ ಮಂದಿರ ಅವು ಭಾರಿ ಒಂಜಿ ದಯಪಂಡ ಎತ್ತನ ಮಾಮರ ಎತ್ತನ ಕೋಗಿಲೆ ಎತ್ತನದಿಂದ ಎತ್ತ ಸಂಬಂಧವಯ್ಯ ಪಂಡದು ನಮ್ಮ ಕವಿ ವಾಣಿ ಪಂತ ಅಂಚೆನೆ ವ್ಯಾಯಾಮ ಶಾಲೆಗೆಲ್ಲ ಒಂಜಿ ಬಾಲಕೃಷ್ಣ ಮಂದಿರ ಭಾರಿ ಒಂಜಿ ಅನ್ಯೋನ್ಯ ಸಂಬಂಧ ಅಂಚೆನೆ ಇನ್ನಿದು ಒಂಜಿ ಕಾರ್ಯಕ್ರಮ ಬರ್ತೇನೆ ರಡ್ಡು ಯುವ ಉದ್ಯಮಿಲು ದಾದಾಳು ಒಂಜಿ ರಡ್ಡೆ ಅನಿಸಿಕೆ ಪನ್ಪುಂದಾಂಡ ಅಂಚನೆ ಸೂರತ್ ಸಾಗರ್ ಆಸರೆ ಬಲಗದಾರ ದಯಪಂಡ ಸಮಾಜ ಸೇವೆ ಅಂತ ಪಣ್ಣಾಗ ಆಕಳು ಎರಡು ಪಾತೆರ ಪನ್ನೋಡು ಹಾಕೊಂಡು ಒಂಜಿ ರಡ್ಡು ಪಾತೆರ ಪನ್ನೋಡು ಪಂದ್ಯ ಅನ್ನಕ್ಕೆ ಏನೊಂದಲ್ಲ ಸೋಮನಾಥೇಶ್ವರ ದೇವರನ್ನು ಸ್ಮರಿಸಂದು ಅಂಚನೆ ಈ ಜಾಗದ ನಮ್ಮ ಹನುಮಾನ್ ದೇವರನ್ನು ಸ್ಮರಿಸಂದು ವೇದಿಕೆ ರೂಪನಂಚಿಂದ ಎಲ್ಲ ಮಾರ್ಗದರ್ಶಕರು ಅಂಚನ ಈಗ ವೇದಿಕೆದ ಕೇಂದ್ರ ಬಿಂದುವಾಯಿನಂಚಿಂತ ಶ್ರೀ ಸತೀಶ್ ಕುಂಪಲ ಅಂಚನೆ ಮಮತಾ ಸತೀಶ್ ಕುಂಪಲ ಅಂಚನೆ ಮಾತ ಗಣ್ಯ ವ್ಯಕ್ತಿ ಅಂಚೆ ಎದುರುಪನ ಮಾತಾಡಿಲ್ಲ ನಮಸ್ಕಾರ ಪನಂದು ಇನ್ನೊಂದು ಹನುಮಾನ್ ದೇವರನ್ನ ಒಂಜಿ ಬೆಳ್ಳಿದ ಒಂಜಿ ಮೂರ್ತಿನಿ ಕನಪುನಂಚಿಂದ ರಥಯಾತ್ರೆ ಭಾರಿ ಯಶಸ್ವಿ ಆದ ಆತಂದು ಸುರುಕಾದ ಮಾತ ಹನುಮಾನ್ ನಮ್ಮ ವ್ಯಾಯಾಮಶಾಲದ ಮೆಂಬರ್ನಕ್ಲಿಗೆ ಅಧ್ಯಕ್ಷರು ಪದಾಧಿಕಾರಿನಕ್ಲಿಗೆ ಮಾತೆರೆಗಳ ನಮಗೆ ಧನ್ಯವಾದ ಪನಂದಿಲ್ಲ ಅಂಚನೆ ನೀನು ಹೆಚ್ಚಿನ ಕಾರ್ಯಕ್ರಮಗಳೆತ್ತದು ಒಂಜಿ ಮೊಮೆಂಟ್ ಸ್ಮರಣೆಗೆ ಗೊರ್ನ ನಿಕ್ಲೆಗ್ಲೆ ಧನ್ಯವಾದ ಅದುಲ್ಲ ದಯಪಂಡ ಯಾನ್ಲ ಈ ಒಂಜಿ ವ್ಯಾಯಾಮಶಾಲೆ ಕರೆನ ತುಂಬ ಮಸ್ತ್ ವರ್ಷದಿಂದ ಮೆಂಬರ್ ಅದು ಸೇರಿದೆ ಮೂಲೆ ವ್ಯಾಯಾಮ ಮಂತದ್ದು ಕುದ್ದೆತ್ತಿನ ಇತ್ತೆ ಮಸ್ತ್ ಉದ್ದಾತೆ ದಯಪಂಡ ಮೂಲ ಕಂಟಿನ್ಯೂ ಅದು ಯಾವ ವ್ಯಾಯಾಮ ಮಂತಂದು ಬರ್ತದೆ ಈತ ದೇಹ ಒಂದು ಎಡ್ಡೆ ರೀತಿ ಉಂಡು ಬಂದವು ದೇವರ ಹನುಮಾನ್ ದೇವರನೇ ಆಶೀರ್ವಾದ ಪನಲಿ ಅಂಚನೆ ಈ ಕುಂಪಲ ಬಾಗಡೆ ವ್ಯಾಯಾಮ ಶಾಲೆಡೆ ಇತ್ತಿನಾತು ಹೊಂದಾಣಿಕೆ ಬೇತ ಓಲ್ಲ ಇಜ್ಜಿಂದು ಎನ್ನು ದಯಗಂದು ಬಂಡ ಈ ವ್ಯಾಯಾಮ ಶಾಲೆಡೆ ಇತ್ತಿನ ಮೆಂಬರ್ನಕಲು ಬೇತ ಒವ್ವೇ ಸಂಘಗಾವಡು ಸಂಸ್ಥೆಗೆ ಸೇರಂದೆ ಮುಲ್ಪನೆ ಒಗ್ಗಟ್ಟಾದ ಕುಂಪಲ ಒಂಜಿ ಮಾದರಿ ಅಪನಂಚಿಂದ ಒಂಜಿ ವ್ಯಾಯಾಮ ಶಾಲದ ಪ್ರತಿಯೊಂದು ಪದಾಧಿಕಾರಿನಕ್ಲಿಗ್ಲಾನೆ ಅಭಿನಂದನೆ ಪನಂದಲಿ ಈ ಸಂದರ್ಭದ ಅದೇ ನನ್ನ ದುಂಬಗಳ ಎಡ್ಡೆ ಕೆಲಸನೇ ಧಾರ್ಮಿಕ ಕ್ಷೇತ್ರಗಳ ಸಾಮಾಜಿಕ ಕ್ಷೇತ್ರಗಳ ಸಮಾಜ ಸೇವೆ ಮಂತಂದು ಬಲ್ಲೆ ಪನೊಂದು ಯಾನೆ ಇವರು ಪನ್ಲಕನೆ ಸತ್ಸಣ್ಣನ ಸತೀಶ್ ಕುಂಪಲ ಅರ್ನಂಜಿ ನೇತೃತ್ವದ ಆಸಾರ ಬಳಗ ಕುಂಪಲ ಪನ್ಪುನಂಜಿ ಸಂಸ್ಥೆನ ಸ್ಟಾರ್ಟ್ ಮಾಡಿದೆ ದಯಗದು ಬಂಡ ಕುಂಪಲ ಭಾಗದ ಗ್ರಾಮಾಂತರ ಪ್ರದೇಶದ ಮಸ್ತ್ ಸಮಸ್ಯೆ ಅದು ಪುನಃ ಅಕ್ಲೆಗೆ ಒಂಜಿ ಸ್ಪಂದನೆ ಮನ್ಪುನಂಜಿ ಸತ್ಸಣ್ಣೆಲ್ಲ ಅಂಚನೆ ಆರ್ಲ ಒಂಜಿ ಪಾಪದಕ್ಕ ಲೋಲುಲೆ ಅಕ್ಲೆಗೆ ಜಾಸ್ತಿ ಸ್ಪಂದನೆ ಅಕ್ಲ ಕಷ್ಟನ ಪರಿಹಾರ ಮನ್ಪುನಂಜಿನಕ್ಕೆ ಮನಸ್ಸು ಕೊಡ್ಪುನಾರು ಅಂಚನೆ ಅರ್ನೊಟ್ಟಿಗೆ ಒಡನಾಟ ದೀದು ಇನ್ನಕ್ಕೆ ಒಂಜಿ ಅಜಿಪದೈನ ಫ್ಯಾಮಿಲಿಗೆ ಒಂಜಿ ನಿರ್ಗತಿಕೆ ರೋಡ್ ಸೈಡ್ ಇಡಿತಿನ ಪ್ರಾಯದಾಗ್ಲೇನು ಕೊನೋದು ಆಶ್ರಮಕ್ಕೆ ಸೇರ್ಪೋನಂಜಿ ಮನಸ್ಸನ್ನ ಅಂಚನೆ ಹರಿಸಾಮಾನು ಜಿಲ್ಲಾದ ಕಷ್ಟ ಉಂಡು ಬಂದಾಗ ಅಕ್ಲಿಗೆ ಒಂಜಿ ಹರಿಸಾಮಾನು ಕೊರತೆ ಮನ್ಪುನಂಚಿಂದ ಒಂಜಿ ಮನೋಭಾವನೆ ಇಪ್ಪುಂಡು ಅಂಚನೆ ಐತ ಅತ್ತಿಗೆ ಮಾಡು ಸರಿಜಿ ಬಂಡ ಮಾಡು ರಿಪೇರಿ ಮನ್ಪುನ ಕೆಲಸನೇ ಎಂಕಲ್ನ ಆಸೆ ಒಳಗೆ ತಂಡದ ಪ್ರತಿಯೊಬ್ಬರು ಸೇರಿದು ಸಸ್ತನ ನೇತೃತ್ವ ಮಂತ್ರನ್ನು ಬೈದ ಅಂಚನೆ ಇನಿ ಕಾರ್ಯಕ್ರಮಗಳು ಐತಿನ ಮಾತ್ರೆಗಳೇನು ಧನ್ಯವಾದ ಪನೊಂದು ಮಾತ್ರೆಗಳ ದೇವರ ಆಶೀರ್ವಾದ ಎಡ್ಡಾವಡ್ ಬಂದದು ವಂದನೆ ಉಂಟು ಧನ್ಯವಾದ ಸೂರಜ್ ಸಾಗರ್ ಅನ್ನ ಇನ್ನಿದ ಒಂಜಿ ಕಾರ್ಯಕ್ರಮಗೂ ಭಾರಿ ಪುರ್ಲುದೆ ಒಂಜಿ ಕುಣಿತ ಮಜೇರಿನ ಮಂತಿನಂಚಿನ ನಮ್ಮ ಬಾಲಕೃಷ್ಣ ಮಂದಿರ ನೇತ ನಂದ ಗೋಕುಲದ ನೇತ ಮಾತ ಜೋಕುಲವರ ವೇದಿಕೆ ಬರಡು ಅಕ್ಲೆಗೆ ಶಾಲೆದ ಪರವಾದ ಸ್ಮರಣಿಕೆಯನ್ನು ಕೊರಡು ಅಂಚನೆ ಈ ಜೋಕ್ಲೆಗೆ ದಯಪಂಡ ಭಜನೆ ಕಲ್ಪೊಡುಂದಾಂಡ ಐಕೆ ಮಸ್ತ್ ಕಷ್ಟ ಉಂಡು ಕಲ್ಪವಡು ಆಯ್ನ ಅಕ್ಲಿಗೆ ತರಬೇತಿ ಕೊರನಂಚಿನ ಶ್ರೀಮತಿ ಪ್ರಮೀಲಾ ಅಂಚನೆ ಕೃತಿ ಮೊಯರ್ಲ ಬರಡು ಪಣದೆ ಈ ವೇದಿಕೆ ಒಂದು ಬರಡು ನಮ್ಮ ಗಣ್ಯರನ್ನ ಸಮಕ್ಷ ಮಾಡು ಅಕ್ಲ ಒಂಜಿ ಭಾವಚಿತ್ರ ಒಂಜಿ ದಿಪ್ಪನುಂಡು ಅಂಚೆ ಮಾತೆರ್ಲ ಬರಡು ಬಂದು ಕೇನೋದಲ್ಲೇ ಅಂಚನೆ ಇನ್ನಿದ ಒಂದು ಕಾರ್ಯಕ್ರಮಗೂ ಬಾರಿಗೆ ನಮ್ಮ ಶಾಲೆಯ ಅಧ್ಯಕ್ಷರ ಅಂಚಿನ ಶ್ರೀ ರಘುವೀರ್
ಹಾಲು ಪಾಡ್ದು ಸ್ಮರಣಿಕೆ ಕೊಂಡು ಬಂದು ಕೇಳೋದಿಲ್ಲ. ಶ್ರೀ ಸುನೀಲ್ ಕೊಲ್ಯ ಸೋಮೇಶ್ವರ ಬೇರೆ ವೇದಿಕೆ ಬರ್ತದೆ ಎಂಗ್ಲ ಸ್ಮರಣಿಕೆ ಅಂತ ಬಂದಕ್ಕೆ ಏನಂದಲ್ಲ ಐನ ಶಾಲೆದ ಬೇರೆ ಅಂಚಿನ ಜಗದೀಶ್ ಗಟ್ಟಿ ಬೇರೆ ಕೊರಡು ಬಂದಕ್ಕೆ ಏನಂದಲ್ಲ. ಅಂಚನೆ ಸಂಜಯ್ ಬೇರೆಲ್ಲ ಬರ್ತದೆ ಒಂದು ಸ್ಮರಣಿಕೆ ಅಂತ ಬಂದು ಏನಂದಲ್ಲ. ಅಂಚನೆ ಇನ್ನಿದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಪೊರ್ಲುದ ಬೊಲ್ಪದ ವ್ಯವಸ್ಥೆ ಮಾಡ್ತೀನಿ ಅಂಚನಾರು ನಿಶು ಬೇರೆಲ್ಲ ಬರ್ತದೆ ಒಂಜಿ ಸ್ಮರಣಿಕೆ ಬಂದು ಕೇಳೋದಲ್ಲ. ನಮ್ಮ ದಿನೇಶ್ ಚಿತ್ರರಂಜನದ ಬೇರೆ ಕೊಳ್ಳು ಬಂದು ಕೇಳೋದಲ್ಲ. ಅಂಚನೆ ಏನಿದೆ ಈ ಕಾರ್ಯಕ್ರಮಕ್ಕೆ ಎಂಗ್ಲಿಗೆ ಸರ್ವ ರೀತಿಯ ಸಹಕಾರ ಕಾಂಡೆ ಎನ್ಮ ಗಂಟೆಗೆ ಗಣಹೋಮ ಅಂಚನೆ ಒರ್ಮ ಗಂಟೆಗೆ ದೇವರನ್ನ ಬಂದು ಮಾತಿಡಲ ಏನೊಂದು ಅಂಚನೆ ಇಂಥ ಕಾರ್ಯಕ್ರಮಕ್ಕೆ ಮಾತು ರೀತಿ ಸಹಕಾರ ಮಾಡ್ತಿನ ಮಾತಿರೆಗಳ ಶಾಲೆದ ಪರವಾದ ಧನ್ಯವಾದವನ್ನು ಕೋರುದು